ಆರಾಧ್ಯ ಕ್ಷೇತ್ರವೈನಂಚಿನ ಶ್ರೀ ದುರ್ಗಾ ಪರಮೇಶ್ವರ ದೇವಸ್ಥಾನಡ್ ಇನಿ ವರಮಹಾಲಕ್ಷ್ಮಿ ವ್ರತಾಚ ಪೂಜೆ ಸಾಂಗವಾದ ಭಕ್ತಿ ಗೌಜಿನ ನಡೆತದೆ ದುಂಬುಗು ಪ್ರಸಾದ ಭೋಜನ ಅಂಚಿನ ಪ್ರಸಾದ ವಿತರಣೆ ನಡಪನೆ ದುಂಬು ಒಂದು 5 ನಿಮಿಷದ ಒಂದು ಕಿಲ್ಯ ಕಾರ್ಯಕ್ರಮನು ಒಂಜಿ ಕಲಾಮಾತಿನ ಆರಾಧನೆ ಮಲ್ಪನಂಚಿನ ವ್ಯಕ್ತಿನ ಗುರುತಿಸುವಂಚಿನ ಕೆಲಸ ನಿಂತ ದಿನ ಮಲ್ತೋದಿಲ್ಲ ಅವೇ ನಿಗ್ಲೆ ಮಾತೆರಿಗಳ ಗೊತ್ತಿದ್ದಿಲ್ಲ ಕಡೆ ಈಗ ಮಾತೆಲ್ಲ ತುಯಿಲಂಚಿನ ಚಲನಚಿತ್ರ ಪೆರ್ಮೆದ ಒಂಜಿ ಜನ ಕಿರಣ್ ರಾಜ್ ನಮ್ಮೊಟ್ಟುಗುಲ್ಲೆರಿನ ಭತ್ತ ಸೇರಿದ್ರೆ ಮಾನದಿಗೆದ ವೇದಿಕೆಗೆ ಆಹ್ವಾನ ಸನ್ಮಾನ್ಯ ಕಿರಣ್ ರಾಜ್ ಅವರು ಬರ್ಬೇಕಾಗಿಲ್ಲ ಚಾರ್ಲಿ 777 ಒಂಜಿ ಲೋಕಮಾನ್ಯ ಅವಳು ನಾಡ ಐಕ್ ಮುಖ್ಯ ಕಾರಣನೇ ಒಂಜಿ ಕತೆ ಬರೆಪುಣೆ ಆತನ ಐನ ಪೊರ್ಲುಡೆ ನಿರ್ದೇಶನ ಮಲ್ಪುಣೆ ಒಂಜಿ ನಟೆ ಏತ್ ನಟನೆ ಮಲ್ತನಲ್ಲ ಐಕ್ ಬೋಡಾಪುನಿ ನಟಗ ಒಂಜಿ ಮಾರ್ಗದರ್ಶನ ಕೊರ್ಪುನಿ ನಿರ್ದೇಶಕೆ ಅಂಚಿತ್ತಿ ಚಾರ್ಲಿ 777 ಒಂಜಿ ಪೆರ್ಮೆ ಚಿತ್ರನ ಲೋಕಗು ಪಟ್ಟನಂಚಿನ ಒಂಜಿ ನಿರ್ದೇಶಕೆ ನಮ್ಮ ಕುಂಪಲು ಪಂಡಿಯನೆ ನಾವು ಮಾತೆರೆಗಳ ಪೆರ್ಮೆ ಹಾಕೊಂಡು ಹೆಮ್ಮೆ ಹಾಕೊಂಡು ಏರೆಲ್ಲ ಏಪಲ್ಲ ಬರವಣಿಗೆ ಪುಣಿ ಅಂಚಿನ ಹತ್ರ ಜನಮಂದಿಗೆ ಸಾರ್ವಜನಿಕ ಮಾತುಗಳ ಗೋಚಾರ ಗಟ್ಟಿ ಬೈತಿಜೇರು ತಿಕ್ಕದಿಜೇರು ಅಲ್ಲ ಮೂಲತಃ ಕಾಸರಗೋಡದಾರಾದು 50 ಕಡಿನ 2 ವರ್ಷದಿಂಚಿ ಕುಂಪಲದ ಶಾಲದಲ್ಪ ತನ್ನ ಇಲ್ಲು ಉಪ್ಪುನಾರು ಇತ್ತ ಪ್ರಸ್ತುತ ಕೂಡ ನಮ್ಮ ಕುಂಪಲ ಕುರಿತು ಒಂದು ಸಮಯ ಹೋಗ್ಬೇಡ ಬಬ್ಬು ಕಟ್ಟಿದ್ರು ಹೊಸ ಇಲ್ಲು ಗದೊಂದೇರು ದಯಪಂಡ ಚಾರ್ಲಿ ಹಿಟ್ ಆಗ್ತದೆ ಐದೊಟ್ಟಿಗೂ ಚಾರ್ಲಿ ಚಲನಚಿತ್ರ ಒಂಜಿ ಮುರಣಿ ಗಟ್ಟಿ ಮೇಲೆ ಮಾಡ್ಕೊಂಡು ಶೂಟಿಂಗ್ ತಗೊಂಡು ಕಾಲಿ ಒಂಜಿ ಐದ ನಾಯಕ ಒಂಜಿ ಕೆತ್ತಂಡೆಗೆ ಹಾಕೊಂಡ ಸೀನ್ ಐನ 10 ಸಲ ಟೇಕ್ ಕಟ್ಟಾದ ಅವೇ ಒಂಜಿ ಚಾರ್ಲಿ ಮಾಡ್ಕೊಂಡ ಜನ ನಾಯಿನು ಬತ್ತೊಂದು ಎಂತ ಒಂಜಿ ಶೂಟಿಂಗ್ ಮಾಡ್ತಾರೆ ಎಂತ ಬಂಗ ಬತ್ತು ಬೇರೆ ಮನೆಯ ಐತ ಬಂಗ ಅರೆಗೆ ಗೊತ್ತು ದಯಪಟ್ಟ ಒಂಜಿ ಚಾರ್ಲಿ ಒಂಜಿ ಶೂಟಿಂಗ್ ಮಾಡ್ಕೊಂಡ ಒಂಜಿ ಟೇಕ್ ಕಟ್ಟ 600 ಆಗ್ತಾನೆ ಕೆಲವು ಸಲ ಸುಮಾರು ಆತ ದೀರ್ಘ ಐಕೆ ಮುಖ್ಯ ತಾಳ್ಮೆ ಅಂಚಿತ್ತಿ ಒಂಜಿ ಪ್ರಾಣಿಲ ಬತ್ತೊಂದು ಎಡ್ಡೆ ಚಲನಚಿತ್ರ ಮನ್ಪೋಲಿ ಪನ್ಪರ ಕಾರಣನೇ ಮೇರೆ ನಮ್ಮ ಕಿರಣ್ ರಾಜ್ ಬಾರಿ ಖುಷಿತ ದಿನ ಪಂಡ ಅರ್ನೇಲಿ ಪುಟ್ಟು ಬರ್ಬ ಐದೊಟ್ಟು ಗರೆಗೆ ದೇವಸ್ಥಾನದ ಪರವ ಶುಭಾಶಯನ ಕೊರೊಂದು ಐದೊಟ್ಟಿಗೂ ಅಕಲ್ಮಂತನ ಚಾರ್ಲಿ 777 ಚಲನಚಿತ್ರ 69ನೇ ಚಲನಚಿತ್ರ ರಾಷ್ಟ್ರೀಯ ಚಲನಚಿತ್ರ ಮಂಡಳಿದ ಆಯ್ಕೆಯಾದ ಕನ್ನಡದ ಬೆಸ್ಟ್ ನಿರ್ದೇಶಕ್ಕೆ ಕೊಡ್ಪರಂಜಿನ ಪ್ರಶಸ್ತಿ ಇಲ್ಲ ರಾಷ್ಟ್ರೀಯ ಯಾವಾಗಲ ಕೋಣದ ಟಿಕೆಟ್ ಅವಳ ಒಂಜಿ ಯಾರಿಗೆ ಭಾಗ್ಯ ಪನ್ನಾಯಿಜಿ ದೇವಸ್ಥಾನದ ಆ ರೇಂಜಿನ ನೆನವರಿಕೆ ಮಂತರ ಪೂರ ಅಸ್ತು ಪಡೆದ ದುರ್ಗಾ ಪರಮೇಶ್ವರ ದೇವರು ಕೋಟಿ ಎತ್ತದೇರು ಇಂಚಿತ್ತಿ ಸಂದರ್ಭಡು ಜಾಸ್ತಿ ಪಾತ್ರ ತಂದೆ ಈ ಸಂದರ್ಭಡು ಅವರಿಗೆ ಶುಭಾಶಯದ ಪಾತ್ರವನ್ನು ಸತೀಶ್ ಕುಂಪಲ ಕೊಡು ನಮ್ಮ ಗ್ರಾಮದ ದೇವರ ಅಂಚನೆ ದುರ್ಗಾ ಪರಮೇಶ್ವರಿ ದೇವರನ್ನ ಪ್ರಾರ್ಥನೆ ಮಾಡ್ಕೊಂಡು ಇಲ್ಲಿ ನಮ್ಗೆ ಬಾರಿ ಖುಷಿತ ಸಂಘ ದೇವಂದ ಕುಂಪಲಡ್ ஒரு ஏறாಂல ಇತ್ತದ ಸಾಧನೆ ಮಲ್ಪನಿ ವನ್ನ ಆ 2 ವರ್ಷ ಕಾಲ ಕುಂಪಲಡ್ ಇತ್ತೇರು ಕುಂಪಲದ ಕುಲು ಏರಾಂಲ ಸಾಧನೆ ಮಲ್ಪನಿ ಬಂದ ನಮ್ಮ ಮಾತೆರ್ಲ ಅತ್ಯಂತ ಸಂತೋಷ ಪಡವ ನಂಚಿನ ಸಂಗತಿ ಇನಿ ಒಂಜಿ ನಾಯಿನ ಪತ್ತೊಂದು ಐನ ಮುಖಾಂತರ ನಿಕ್ಲೆ ಹೆಚ್ಚಿನಂಶ ಪೂರೆಲ್ಲ ನಾಯಿದ ಪಿಕ್ಚರ್ನ ಚಾರ್ಲಿ ಬನ್ಪನೆ ಹಿಡಿದಿಲ್ಲ ನಾಯಿ ಬಣ್ಣಿಂದ ಬಾರಿ ಬೇಗ ಗೊತ್ತಾವ ದೇವಣ್ಣ ನಮ್ಮ ಮುಲ್ಪಲ್ಪಲ ನಾಯಿ ದಿಕ್ಕಿನ ನಮ್ಮ ಬೆರಿವತ್ವ ನಾನು ಅವೇ ನಾಯಿನ ಪತ್ತೊಂದು ವಿಶ್ವದಾದ್ಯಂತ ಬಾರಿ ಯಶಸ್ವಿಯಾದ ನಾಯಿದ ಮುಖಾಂತರ ಒಂಜಿ ಬಾರಿ ಮಲ್ಲ ಸಂದೇಶ ಕೊರತನಂಚಿನ ಕೆಲಸ ಮಲ್ದೇರು ಅಂಡ್ ಆ ಸಂದೇಶ ಎಂಜಿನ ಕೊರದಿತ್ತನ ಇದ ನಿರ್ದೇಶಕ್ಕೆ ಕಿರಣ್ ಪನಿಯರ ಅತ್ಯಂತ ಸಂತೋಷ ಆಪುಂಡು ನಾಯಿದ ಮುಖಾಂತರ ಒಂದು ಎಡ್ಡೆ ಸಂದೇಶ ಕೊರಪನ ಮುಖಾಂತರ ಕೋಟದ ದಿನ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟಡ್ ಕಿರಣ್ ನಂಕ ಮೂಲು ದೇವಸ್ಥಾನದ ತೂನಗೆ ಶಾಕ್ ಆಪುಂಡು ಅರ್ನ ಇನಿ ನಿಜವಾದ ಅರಿನಿ ಇಡೀ ವಿಶ್ವ ತೂವನುಂಡು ಆ ಚಾರ್ಲಿದ ಡೈರೆಕ್ಟರ್ ಏರ್ ನಾನು ಎಂಗ್ಲೆಗ್ ಕೈತಲ್ ಒಟ್ಟು ಕುಂತದ ಇನ್ನು ಸನ್ಮಾನ ಮಲ್ಪನ ಯೋಗನ ನಮ್ಮ ಭಟ್ರು ಒದಗಾದ ಕೊರಿಯರ್ ಅವಳ ಪುಟ್ಟು ಬರ್ಬದ ದಿನನೇ ಇನಿ ತಿಕ್ಕದೇನೆ ಅಂಚಾದ ಇರೆಗೆ ಪುಟ್ಟು ಬರ್ಬದಲ್ಲ ಶುಭಾಶಯ ಎಂಗ್ಲು ಪೂರೆಲ್ಲ ಚಾರ್ಲಿನ ಒಂಜಿ 2-3 ಸರಿ ಯಾನ್ಲ ತೂತೆ ದೇವನ ಪಿಕ್ಚರ್ಗೆ ಪೋಪುನ ಅಭ್ಯಾಸನೇ ಬಾರಿ ಕಮ್ಮಿ ಅಂಡ್ ಇರ್ನ ಚಾರ್ಲಿ ಪಿಕ್ಚರ್ನ ಒಂಜಿ ನಾಯಿ ಈತು ಪೂರ ಮಲ್ಪನಾಗ ಎಂಕುಲು ನರಮನೆ ಲೈನ್ ಎಂಚ ತೂವೋಡು ಅನ್ಪನ ಕಾರಣಕ್ಕೋಸ್ಕರ 2-3 ಸರಿ ಎಂಕ್ಲು ಮಾದರ್ಲ ಹೆಚ್ಚಿನ ಪೂರ ತೂತೇರು ರಕ್ಷಿತ್ ಶೆಟ್ಟಿ ನೇತ ನಿರ್ಮಾಪಕರು ಈ ಚಾರ್ಲಿ ಪಿಕ್ಚರ್ನ ನಿರ್ದೇಶನ ಮಲ್ತದೆ ಕುಂಪಲದ ಊರು ಬಿಡ್ದು ಪೋಚಿ ಮೂಲೆ ಉಪ್ಪುಲೆ ನಮ್ಮ ಬಬ್ಬುಗಟ್ಟೆಗೆ ಇಲ್ಲಾಂಡಲ ಕುಂಪಲನ್ನು ಬಿಡೋಚಿ ನಮ್ಮ ಮಾತರೆಲ್ಲ ಪ್ರೀತಿದಾರೆ ಇರೆಗೆ ಮಾತರೆಗಳ ಇಡೀ ಕುಂಪಲದ ಜನಕಲ್ನ ಪರವಾದ ಅತ್ಯಂತ ಹೃದಯಪೂರ್ವಕವಾಗಿ ನಂಚಿನ ಅಭಿನಂದನೆ ದಯಮಾಡಿ ಒಂಜಿ ಇರ್ನ ಅಂತಾರಾಷ್ಟ್ರೀಯ ಮಟ್ಟದ ಇರೆಗೆ ನಮ್ಮ ರಾಷ್ಟ್ರೀಯ
ಬೆಸ್ಟ್ ಫಿಲ್ಮ್ ಅವಾರ್ಡ್ ತಿಕ್ಕಿನೆಕ್ಲ ಬೊಕ್ಕ ಬೆಸ್ಟ್ ನಿರ್ದೇಶಕ ತಿಕ್ಕಿನೆಕ್ಲ ಇರೆಗೆ ಕುಂಪಲದ ಪರವಾದ ಭಟ್ರನ ಎಂಕ್ಲ ಊರ್ದ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ. 34 ವರ್ಷ ಈತು ಮಲ್ಲ ಸಾಧನೆ ಮಲ್ತಾರೆ ನನಾತು ಮಲಮಲ್ಲ ಸಾಧನೆ ಮಲ್ಪರಿ ದೇವರಿಗೆ ಇರೆಗೆ ಅನುಗ್ರಹ ಮಲ್ಪಡೆಂದು ಪನೊಂದು ಇರ್ನ ಪುಟ್ಟು ಬಲ್ಬಾಗ್ಲ ಎಂಕ್ಲ ಮಾತಿನಲ್ಲ ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲಿಸ. ನಮ್ಮ ಗಿರಿಧರ್ ಶೆಟ್ಟಿ ನಮ್ಮೊಟ್ಟಿಗಲ್ಲಿರೆ ಪವರ್ ಟಿವಿದ ಒಂಜಿ ನಮ್ಮ ಈ ಭಾಗದ ಪೂರ ನ್ಯೂಸ್ ಲೈನ್ನ ಪವರ್ ಟಿವಿ ಬಂದ ಮುಖಾಂತರ ನಮ್ಮ ಸಮಸ್ಯೆలను ವಿಶೇಷವಾದ ಸಮಸ್ಯೆలను ಎದುರು ತೋಜಾವನ ಅಂಚಿನ ವ್ಯಕ್ತಿತ್ವದ ಗಿರಿಧರನ್ನೇ ನಮ್ಮ ಈ ಊರುಡು ನಂಗೆ ಬೈದೇರು ಗಿರಿಧರ್ ಶೆಟ್ಟಿ ಅರೆಗ್ಲ ಅತ್ಯಂತ ಹೃದಯಪೂರ್ವಕ ಸ್ವಾಗತ ಅರೆಗ್ಲ ಅಭಿನಂದನೆ ಸಲ್ಲಿಸ. ಒಂದು ಬಗ್ಗೆ ಜಗ್ಗನ್ನೇ ಆಲ್ಬಮ್ ಸಾಂಗ್ ಕಿರಣನ ಎಂಕಲ್ನ ಜಗ್ಗನ್ನ ಒಲ್ಪಾಲ್ ನೀರ್ನ ಪಿಕ್ಚರ್ ಏನ್ ಕೋಡೆ ಪಂಡಿನ ಒಲ್ಪಾಲ್ ಒಂದು ಪಿಕ್ಚರ್ ಪದ್ಯವನ್ನ ಅವಕಾಶ ಇತ್ತು ಅರೆಗೆ ಕೊರ್ಲಿ ಎಂಗ್ಲ ಜಗ್ಗನ್ನಾಗಿ ಎಂಟ ಪದ್ಯವನ್ ಪೇರು ಮಾದರಿಗಳ ಧನ್ಯವಾದ. ಲೋಕಂಬಲ ಪುಗಾರ್ತೆ ಪಡೆದು ಸೊ ನನೊಂಜಿ ಕತೆ ಬರೆಯೊಂದು ಐಕಲ ಒಂಜಿ ಪ್ರಾಣಿನೇ ಜೋಡಣೆ ಮಾಡ್ತದೆ ಆ ಒಂದು ಚಲನಚಿತ್ರದ ಅದೇ ಪುನಃ ಜನ ಐಡಿಯಾಲಜಿ ಅರಟೋಡು ಅವನ ಯಶಸ್ವಿ ಪಡೆದ ದುರ್ಗಾ ಪರಮೇಶ್ವರ ದೇವರ ಪ್ರಾರ್ಥನೆ ಕೊಟ್ಟದ್ದು ಹೆಚ್ಚಿನ ಸಂದರ್ಭ ಬರ್ತದೆ ಎಂಗಳೊಟ್ಟಿಗೆ ಎಂಗ್ಲ ಎದುರೆದುರೆ ಚಲನಚಿತ್ರ ಟಿವಿ ಪರದೆ ತೂಪುಡ ಬದಲು ಎದುರು ಮಾಡ ತೂಪುಡ ಹಚ್ಚಿದ ವ್ಯವಸ್ಥೆ ಎಲ್ಲ ಎಂಗ್ಲ ಗೌರಿಶಂಕರ್ ಶಾಂತಿ ಬಂದದೆ ಇಟ್ಟಿದ ಆರ್ಕೋಪಕ ಪ್ರಸಾದದ ರೂಪ ಬಂದು ಒಂಜಿ ಗೌರವದ ಕಾಣಿಕೆಯನ್ನು ಸಂದಾಯ ಮಾಡ್ಕೊಂಡು ಮಾಂತರಿಗಳ ನಮಸ್ಕಾರ. ಇನಿ ಪುಟ್ಟು ಬಾಬಾ ಬಂಡದು ಯಾನ ದೇವಸ್ಥಾನ ಅಭಿಷೇಕ ಮಾಡ್ತಾರೆ ಬರ್ತೀನಿ ಬಟ್ ಇಂದು ಇಂಕ್ ಸರ್ಪ್ರೈಸ್ ಇಂದು ಆ್ಯಂಡ್ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಮಾಂತರಿಗಿಲ್ಲ ಈ ಒಂದು ಹಾನರಿಗೆ. ಆ್ಯಂಡ್ ಚಾರ್ಲಿ ಪನ್ಪಿನ ಒಂಜಿ ಸಿನಿಮಾ ಒಂಜಿ ಮಲ್ಲ ಜರ್ನಿ ಇಡೀ ಟೀಮ್ ಅದ ಎಂಕ್ಲಿಗೆ ಆಲ್ಮೋಸ್ಟ್ 5 ವರ್ಷ ಐತಪಿರೋಡ್ ಇಡೀ ಟೀಮ್ ದಕ್ಲೆ ಮಸ್ತ್ ಭಂಗ ಬರ್ತದ ಅವೇನು ಮಲ್ತೀನಿ ಪಂಡ ಅದು ಪಂಡಿ ಲೆಕ್ಕನೆ ನಮ್ಮ ಆರ್ಟಿಸ್ಟ್ ನಕ್ಲೇನಂದು ಈ ಒಂದು ಸಿನಿಮಾ ಮಲ್ಪನಿ ಅವು ಈಸಿ ಆಂಡ ಒಂಜಿ ಪ್ರಾಣಿಂದಿ ಒಂದು ಮಲ್ಪನಿ ಮಸ್ತ್ ಭಂಗ ಆಯ್ಕೆ ನಮ್ಮ ಪಂಡಿಪೂರ ಅರ್ಥ ಆಪುಜಿ ನಮ್ಮ ಐಕೈನ ಅರ್ಥ ಹಾಕೊಂಡು ಆ ಭಾಷೆ ನಮ್ಮ ಅವೇನು ಮಲ್ಪದ ಫಸ್ಟ್ ಆಯ್ತ ಭಾಷೆ ನಮ್ಮ ಕಲ್ಪೋಡು ಐಡದ ಬಕ್ಕ ಐಕ್ ಎಂಚ ಮಲ್ಪೋಡು ಬಂಡದು ಬಂದು ಕೊರೋಡು ಒಂಜಿ ಮಲ್ಲ ಟಾಸ್ಕ್ ಇತ್ತಂದು ದೇವನದ ಏಟ್ ನಮ್ಮ ಇಡೀ ಟೀಮ್ ಐತ ಪಿರೋಡು ಬಂಗ ಬೈದ ಅಂಡ್ ಸಿನಿಮಾಲ ಮಲ್ಲ ಸಕ್ಸಸ್ ಆಂಡ್ ಕನ್ನಡದೊಟ್ಟಿಗೆ ಬೇತೆ 4 ಭಾಷೆಡಿಲ ರಿಲೀಸ್ ಆಂಡ್ ಎಂಕ್ಲಿಗೆ ನ್ಯಾಷನಲ್ ಆ್ಯಂಡ್ ಇಂಟರ್ನ್ಯಾಷನಲ್ ವೈಸ್ ರೆಕಗ್ನೈಸೇಷನ್ ಲತಿಕ್ಕಂಡು ಆ್ಯಂಡ್ ಕೋಡೆ ಎಂಕ್ಲಿನ ನ್ಯಾಷನಲ್ ಅವಾರ್ಡ್ ಬರ್ತಂಡು ಬೆಸ್ಟ್ ಕನ್ನಡ ಮೂವಿ. ಆ್ಯಂಡ್ ಇಂದು ಬರ್ಡೇಗೆ ಒಂಜಿ ದಿನ ತುಂಬು ಬರ್ತೀನಿ ಒಂಜಿ ಮಲ್ಲ ಗಿಫ್ಟ್ ತಿಕ್ಕಿ ಲೆಕ್ಕನ ಎಂಕ್ ಯಾ ಮಸ್ತ್ ಖುಷಿ ಉಂಡು ಇಡೆ ಬರ್ತದೆ ಇನ್ ಮಲ್ತೀನಿ ಕುಂಪಡೆ ಬರ್ತದ 2 ವರ್ಷ ಅಂಡೆ ಆಕ್ಚುಲಿ ಇಡೆ ಬತ್ತಿ ಬುಕ್ಕನೆ ಎನ್ನ ಸಿನಿಮಾಲ ರಿಲೀಸ್ ಆಯ್ನಿ ಮಲ್ಲ ಸಕ್ಸಸ್ ಆಯ್ನಿ. ಸೊ ದೇವೇರ್ನ ದುರ್ಗಾ ಪರಮೇಶ್ವರಿ ಬಕ್ಕ ಅಲ್ಪ ಆದಿಶಕ್ತಿ ಇರತ್ತ. ಸೊ ಮುಲ್ತ ಮಣ್ಣದ ಒಂಜಿ ಮಹತ್ವ ಏನಂದು ಪಂಡದು ಅಮ್ಮ ಎಪ್ಪಲ ಪನೊಂದಿಪ್ಪೇರು. ಸೊ ಆ್ಯಂಡ್ ಮುಲ್ತ ರೂಪಕ್ಕ ಪೂರ ಹೆಂಗು ಗೊತ್ತುಂಡು. ಸೊ ಇಜ್ಜಿ ಮುಲ್ತು ಬುಡ್ದು ಪೋಂಡಲಂ ಇಡೀ ಬರೊಂದಿಪ್ಪೊಂದು ಮುಟ್ಟಡೆ ಪೋಪಿನಿ ನಮ್ಮ ಮಗು ಇಡದಾಡೆಗೆ. ಸೊ ಈ ಒಂದು ಕನೆಕ್ಷನ್ ಎಪ್ಪಗಲ ಇಟ್ಕೊಂಡು ಆ್ಯಂಡ್ ಬಕ್ಕವರ ಮಾಂತರಿಗಲ ಥ್ಯಾಂಕ್ಸ್. ಇಜ್ಜಿ ರಡ್ಡೆನ ಯೂಸ್ ಮಲ್ತೀನಿ ಬಿಗಿನಿಂಗ್ ಒಂಜಿ ಪಪ್ಪಿ ಇಪ್ಪನಾಗ ಅವೊಂಜಿ 20% ಬಕ್ಕ ಒರಿದಿನ 80% ಅವೊಂಜಿ ಮಲ್ಲಡೋಗೆ ಅಂದ್ ಅತ್ತತ್ತೆ ಪಪ್ಪಿದ ಬೇತೆ ಇಂದು ಬೇತೆ ಎಂಗ್ಲ 3 ವರ್ಷ ಮುಟ್ಟ 157 ದಿನ ಶೂಟ್ ಮಲ್ತದ. ಸೊ
ಮುಂಜಿ ವರ್ಷ ಕೋವಿಡ್ ಪೂರ ಬತ್ತುಂಡು ಒಂಜಿ ಎಲ್ಲೇ ಬಜೆಟ್ ಸ್ಟಾರ್ಟ್ ಮಾಡ್ತೀನಿ ಮಸ್ತ್ ಮಲ್ಲ ಮಲ್ಲ ತಗೊಂಡು ಅಂಚನ ದೇವ್ರ ಬಾಕ್ಸ್ ಆಫೀಸ್ ಮಲ್ಲ ಕಲೆಕ್ಷನ್ ತಿಕ್ಕಿನ ಹಿಡಿದು ಬಚ್ಚವ ನಮ್ಮ ಈ ಸಂದರ್ಭದ ಭಕ್ತ ಸೇವಕರ ಮಾತಾ ಭಗವದ್ ಭಕ್ತ ಬಂಧುಗಳಿಂದ ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಸಂದರ್ಭ ಈ ಸಂದರ್ಭದ ಬದಲು ಈ ನಮ್ಮ ಗೌರವವನ್ನು ಸ್ವೀಕಾರ ಮಂತ್ರಿನ ಶ್ರೀ ಕಿರಣ್ ರಾಜರಿಗಳ ದೇವಸ್ಥಾನದ ಪರವಾದ ಸೌಮ್ಯ ಸಂದರ್ಭದ ಪಬ್ಲಿಕ್ ಟಿವಿದ ವರದಿಗಾರರ ರಚನಾ ಶ್ರೀ ಪವರ್ ಟಿವಿದ ಗಿರಿಧರ ಶೆಟ್ಟಿಗಳ ಸೊಲ್ಬೆಲು ಅಂಚನೆಗಳ ಜಗದೀಶ್ ಆಚಾರ್ಯಗಳ ಸೊಲ್ಬೆಲಿನ ಸಂದರ್ಭ